ನಮಸ್ಕಾರ ಮಾತರೆಗ್ಲ ಇನ್ನಿತ ವಿಡಿಯೋಡಿಯಾನ ನಮ್ಮ ಇಲ್ಲಡೆ ನಡತಿನ ನಾಗ ಪೂಜೆದ ಒಂಜಿ ವಿಡಿಯೋ ಮಲ್ತ ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ದುಮ್ನಾನಿ ಬತ್ತದ ಬಟನೆಗಳು ಅಡಿಗೆ ಮಲ್ತೊಂದಿತ್ತೆರ್ ಅಕಲ್ಡ ಕೆಲವೊಂಜಿಯಾನ ರೆಸಿಪಿನ್ ಮಾತ ಕೇಂಡೆ ಅಗುಲು ಪಾಪ ಎಡ್ಡೆಡೆಂಕ್ ಎಂಚ ಮಲ್ಪುನಂದು ಪೂರ ಪಂಡೆರ್ ಐಟ್ ಒಂಜಿ ಮೆಣಸ್ಕಾಯ್ದ ರೆಸಿಪಿನ ನಿಕ್ಲೆಗ್ಲ ಮುಲ್ಪಾಯನ ಶೇರ್ ಮಲ್ತೊಂದುಲ್ಲೆ ಒಂತೆ ಬಟ್ರೆಗೊಂತೆ ಸುರುಕು ನಾಚಿಗೆ ಆಂಡ ಶೋಕ್ ಅದು ಪಂಡೆರ್ ಎಂಕ್ಲೆ ಎಂಚ ಪೂರ ಮಲ್ಪುನು ಸಾಂಬಾರ್ ಪೊಡಿ ಅವಡ್ ಸಾರದ ಪೊಡಿ ಅವಿನ ಪೂರ ಎಂಚ ಮಲ್ಪುನಂದ್ಲ ಪಂಡೆರ್ ಸಾಸಿವೆ ತೆಪ್ಪಿನಕಾಯಿಗೆ ಅವೆಲ್ಲ ಫ್ರೈ ಮಲ್ಪುಡ ಫ್ರೈ ಮಲ್ತನ ಪರಿಮಳ ಆಗ ಬೊಕ ಇಲ್ಲಾಡು ಮಲ್ಪನಿಗೆ ಮಲ್ಪುಜಿ ನಮ್ಮ ಇಲ್ಲಡಂಡ ಪಜ್ಜಿ ಬಾಡ್ನ ಬಾರ್ದ ಕಡೆ ಬೋ ಮೂಲಂಡ ಒಂಚೂರು ಫ್ರೈ ಮಲ್ತಂಡ ಇಲ್ಲಾಡು ಮತ್ತಾಂಡ ಮತ್ತೆ ಒಟ್ರಾಸಿ ಮುಟ್ಟು ಜೊತೆ ಮೂಲ ಬಳಸುನಾಗ ಒಟ್ಟು ಕೈ ಬಾಡುವೇರು ಇನ್ಸ್ಟೆಂಟ್ ಭಟ್ರನಕ್ಲ ಸಾಂಬಾರು ಸಾರು ಐತ ಒಂಜಿ ಕಮ್ಮೆನೇ ಬೇತೆ ಅವು ನಮ್ಮ ಒಂಜಿ ಏತ್ ಟ್ರೈ ಮಲ್ತಂಡ ಆ ಒಂಜಿ ಕಮ್ಮೆನ ಬರ್ಪುಜಿ ಆಂಡ ಆರ್ ಎಂಕ್ಲೆಗ್ ಇಂಚ ಮಲ್ಪೊಡುಂದ್ಲ ಪಂಡೆರ್ ಆರ್ ಪಂಡಿಲಕ ಮಲ್ತಂಡಲ ಖಂಡಿತ ಆ ಪರಿಮಳ ಒಂಜಿ ಬರಂದಂದು ಎನ್ನ ಅಭಿಪ್ರಾಯದ ಪಂಡ ಅವೊಂಜಿ ಅಕಲ್ನ ಟೇಸ್ಟ್ ಎಂಚ ನಮ್ಮ ಶಟನಗ್ಲ ಒಂಜಿ ಕೋರಿ ಸುಕ್ಕ ಮಲ್ತಂಡ ಸೋಕಾಪುಣ ಅಂಚನೆ ಅಕ್ಲ ಒಂಜಿ ಸಾಂಬಾರ್ಲ ಸಾರ್ಲ ಅಂಚನೆ ಯಾನ್ ಮೇರ್ ಮಲ್ದಿನ ಒಂಜಿ ಅಪ್ಪಿ ಪಾಯಸಲ ತಿಂದಿತ್ತೆ ಈ ಭಟ್ರು ಮಲ್ತನ ಮಸ್ತ್ ಪಂಡ ಮಸ್ತ್ ಶೋಕ ಆತುಂಡು ಯಾನ್ ಅಂಚಿನ ಅಪ್ಪಿ ಪಾಯಸ ತಿಂತುನೇಜಿ ಅವೆಲ್ಲ ಆರು ಕೇಂಡೆರಡೆ ಎಂಚ ಮಲ್ಪುನಂದು ಕೆಲವೇರು ಪನ್ಪುಜೇರು ಎಂಚ ಮಲ್ಪುನಂದು ಸೀಕ್ರೆಟ್ ಪುರ ಆಂಡ ಮೇರು ಪಾಪ ಎಂಕ್ಲೆಗ್ ಅವಿನ ಇಂಚ ಮಲ್ಪೊಡೊಂದು ಪುರ ಕರೆಕ್ಟ್ ಅದು ಪಂಡೆರ್ ಅಂಚನೆ ಎಂಗ್ಲೊಂತೆ ಪೊರ್ತು ಅಲ್ಪ ಪಾತೆರೊಂದು ಪುರ ಇತ್ತ ಗ್ಯಾಸ್ದ ಅಭಾವ ಇತ್ತಿನದಾತ್ರ ಮುಲ್ಪ ದಿಕ್ಕೆಳ್ಳು ಮಲ್ತೊಂದುಲ್ಲೆರ್ ಮುಲ್ಪ ರೆಡ್ಡೆ ಜನೆ ಅಡಿಗೆ ಮಲ್ತೊಂದುಲ್ಲೆರ್ ಅಂಚ ನನೊಂಜಿ ನಿಕ್ಲೆ ಮಾತಾರು ಕುಕ್ಕುದ ಹತ್ತಂಡ ಅನನಾಸದ ಚೀಪೆ ಕಜಿಪು ಎಂಚ ಮಲ್ಪುನೊಂದು ಪನ್ಪೆರತ್ ಕೇನ್ಲೆ ಎಳ್ಳು ಸಮ ಪಟ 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 ಪೊರ್ಪೊಡು ಎಳ್ಳು ಈಗ ಚೂರು ಮೆತ್ತೆ ಬಾಡೋಡು ಕಡ್ಲೆ ಬೇಳೆ ಬಾಡೋಡು ಉರ್ದು ಬೇಳೆ ಬಾಡೋಡು ಮುಂಚಿ ಬೊಕ್ಕ ಪರಂಗಿ ಅಥವಾ ಕುಕ್ಕು ಬಾರ್ದು ಅನ್ನ ಮೆಣಸ್ಕಾಯಿ ಮಲ್ಪುಂಡು ಅವೇನು ಗ್ರೈಂಡ್ ಮಲ್ಪ ನಾತು ಪೊಡಿ ಮಲ್ತ ಪೂರ ಗ್ರೈಂಡ್ ಕಡೆದಿದೆ ನೀರ್ ಪಾಡ್ದು ಕಡೆ ನೀರು ಬಾಡು ಇನ್ನು ಪೂರ ಮಸಾಲೆ ಬಾರ್ದು ತೆಂಗಿನಕಾಯಿ ಹಾಕೋಕಿತ್ತು ತೆಂಗಿನಕಾಯಿ ಹಾಕಿ 300 ಜನಕ್ಕಾದ್ರೂ ಒಂದ್ 2 ಕಾಯಿ ಹಾಕೋದು 1.5 ಕಾಯಿ ಇಂದ 2 ಕಾಯಿ ಕಾಯಿಗೆ ಬೆಲ್ಲ ಬಾಡುವುದು ತರಕಾರಿ ಕುಕ್ಕು ಅಥವಾ ಅನಾನಸ್ ಹಿಂಗ್ ಬಾಡ್ರಂಡ ಹಿಂಗ್ ಬುಡಾದಿಜ್ಜಿ ಅವು ಬೇಪರಿಂಚಿ ಖಾಲಿ ನೀರ್ ಪಡ್ದ ಏನ್ ಪಾಡ್ದು ಈ ಮಸಾಲೆ ಮಾಡ್ತೇನೆ ನೀರು ಬಾರ್ದು ಒಂಜಿ ಅರ್ಧ ಕಡಿ ತಾರಾಯಿ ಬಾರ್ದು ಒಂಜಿ 10-20 ಜನಕ್ಕೆ ಅರ್ಧ ಕಡಿ ತಾರಾಯಿ ಬಾರ್ದು ಲಾಯ್ಕ್ ಮಾಡಿ ಬೆಲ್ಲ ಬಾರ್ದು ಕೊಪ್ಪ ಉಪ್ಪು ಬೆಲ್ಲ ಲಾಸ್ಟ್ಕೊಂಡಿ ಒಗ್ಗರಣೆ ಮಾಡಿ 2 ಸರಿ ಕುಕ್ಕು ಲಾಪಗನೆ ಕುಕ್ಕು ಅಂಡ ಲಾಪಂಡು ಅನಾನಸ್ ಲಾಪಂಡು ಬೇರೆ ಫಸ್ಟಿಗೆ ಬೆಲ್ಲ ಒಟ್ಟಿಗೆ ಬೆಲ್ಲ ಅದಿಯೋ ಮನದಾನಿ ಬೊಲ್ಪುಗು ಫುಲ್ಲು ನಮ್ಮ ನಾಗನ ಪೂಜೆ ಪುರ ಆಂಡ್ ಅವಿಡ್ಬೇಕು ಅಗ್ಲು ದುಮ್ನಾನಿಗೆ ಅಂಚ ಪುರ ಮಸಾಲ ಪುರ ರೆಡಿ ಮಲ್ತದು ಪೋಯರ್ ಮನದಾನಿ ಬತ್ತದು ಬೇಗ ಪುಲ್ಯಕ್ಲ ಬೇಗ ಬತ್ತದು ಅಡಿಗೆ ಪುರ ಮಲ್ತದು ಅವಿಡ್ಬೇಕ ಒಂದು ಪೂಜೆ ಪುರ ಅದು ಪುರಕ್ಲ ಒಣಸ್ ಮಲ್ತದು ಪುರ ಭಾರಿ ಶೋಕದ ಅಡಿಗೆ ಆದಿತ್ತುಂಡು ಯಾನು ಪೂರ್ತಿ ವಿಡಿಯೋ ಮಲ್ತುಜಿ ಬೊಕ ಎಂಕುಲು ಪೂಜೆಡೆ ಬ್ಯುಸಿ ಆಯ ಅಂಚ ಅದು ಪೂಜೆ ಪುರ ಮಲ್ಪನಾಗ ವಿಡಿಯೋ ಪುರ ಜಾಸ್ತಿ ಮಲ್ಪರೆ ಪೋತುಜಿ ಯಾನು ಅಂಚ ಎನ್ನ ಈ ವಿಡಿಯೋ ಇಡಿಗೆ ಆಪುಂಡು ಮುಗ್ಗಿಂಡು ನನ್ನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಸೊಲ್ಮೆಲು.